ಹಾಯ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಅಶೋಕ್ ತುಳು ವ್ಲಾಗ್ಸ್ಗೆ ಮಾತ್ರೆಗಳ ಸೊಲ್ಮೆಲು ಈ ಒಂಜಿ ತುಳು ವ್ಲಾಗ್ಸ್ ಅದ ಒಂಜಿ ಸಂತಸದ ದಿನ ಒಂಜಿ ಖುಷಿತ ದಿನ ದಯನ್ ಬಂದು ಎನ್ನಿಗ್ಲೆಗ್ ಬಕ ಹೊಂಟ ಲಾಸ್ಟ್ ಮುಟ್ಟ ವೀಡಿಯೋ ತೂಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಏನು ಮಾತ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಅದಿನತ್ ಬೇಕು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ದಾದ ಪಂಡ ಏನೋ ಯೂಟ್ಯೂಬ್ ಚಾನಲ್ ಶುರು ಮಲ್ತದ್ದು ಸಾಧಾರಣ ಒಂಜಿ ವರ್ಷ ಅವೊಂದು ಬತ್ತುಂಡು ಈ ಒಂಜಿ ವರ್ಷಡು ನಿಕ್ಲ್ನ ಮಾತೆರ್ನ ಸಹಕಾರ ಇಂಕ್ ತಿಕ್ಕನೆ ಹೊಡೆದವರ ಒಂಜಿ ಇಂಕ್ ಖುಷಿತ ದಿನ ಬರೆಯರೆ ಚಾನ್ಸ್ ಆಂಡ್ ಅವು ಅವೊಂಜಿ ಎಂಕ್ ಆಪುಂಡ ಇಜ್ಜ ಪಂಡದು ಎಂಕೆ ಒಂಜಿ ಕನ್ಫ್ಯೂಸ್ ಇತ್ತುಂಡು ಕನ್ಫ್ಯೂಸ್ ಪಂಡ ವೀಡಿಯೋ ಪಾಡೊಂದಿತ್ತೆ ಸಾಧಾರಣ ಎರಡು ಮೂಜಿ ವೀಡಿಯೋ ಇಂಚ ಪೂರ ಪಾಡೊಂದಿತ್ತೆ ಶಾರ್ಟ್ಸ್ ಪೂರ ಪಾಡೊಂದಿತ್ತೆ ಆಂಡ ಒಂಜಿ ಜನಕ್ಕೂ ಮಾತೆಲ್ಲ ತೂದು ಎಡ್ಡೆ ವ್ಯೂಸ್ ಬತ್ತದು ಎಡ್ಡೆ ವಾಚ್ ಅವರ್ಸ್ ಪೂರ ಕಂಪ್ಲೀಟ್ ಆಂಡ ಮಾತ್ರ ಯೂಟ್ಯೂಬ್ ದಕ್ಕಲು ಮಾನಿಟೈಸೇಷನ್ ಆನ್ ಮಲ್ಪೇರು ಐಕ್ ಮಾನಿಟೈಸೇಷನ್ ಆನ್ ಮನ್ಪೇರೆ ಬೋಡದ ಅವೆಡ್ ದುಂಬು ವೆರಿಫಿಕೇಷನ್ ಮಾತ ಉಂಡು ಆ ವೆರಿಫಿಕೇಷನ್ ಪೂರ ಸಕ್ಸಸ್ ಆದ್ ಮಾತೆಲ್ಲ ತೂದು ಎಡ್ಡೆ ಸಬ್ಸ್ಕ್ರೈಬರ್ ಆತ್ಯಾರು 75,000 ಸಬ್ಸ್ಕ್ರೈಬರ್ಲ ಕರಿತಿನೆನ್ನ ಅವೊಂಜಿ ಗುಡ್ ನ್ಯೂಸೇ ನಿಕ್ಲೆ ಮಾತ್ರೆಗಳ ಧನ್ಯವಾದಗಳು ತುಂಬು ಹೃದಯದ ಧನ್ಯವಾದಗಳು ಯುಗಾದಿ ಹಬ್ಬದ ಶುಭಾಶಯಗಳು ದಯಪಂಡ ನಿಕ್ಲು ಮಾತೆಲ್ಲ ತೂದು ಸಬ್ಸ್ಕ್ರೈಬ್ ಮಲ್ದಿನೆದಾರ ಎನ್ನೊಂಜಿ ಯೂಟ್ಯೂಬ್ ಚಾನಲ್ ಇಡಿ ಮುಟ್ಟ ಎತ್ತಿರ ಸಾಧ್ಯತೆ ಒಂಜಿ ಉಂದಾಂಡು ಅಂಚಾದ್ ನನ್ನ ದುಂಬುಗಳ ಇಂಚನೆ ನಿಕ್ಲು ಮಾತೆಲ್ಲ ಸಪೋರ್ಟ್ ಕೊರಡು ದಯಪಂಡ ಒಂಜಿ ಯೂಟ್ಯೂಬ್ ಚಾನಲ್ ನನಾತ್ ಮಿತ್ತು ಪೋಡ್ನಂಡ ವ್ಯೂಸ್ ಮತ್ತು ಒಂಚೂರು ಕಮ್ಮಿ ಉಂಡು ಮಾತೆಲ್ಲ ಎನ್ನಂಜಿ ಚಾನಲ್ನ ತೂಲೆ ಅಶೋಕ್ ತುಳು ವ್ಲಾಗ್ಸ್ನ ಇಂಚನೆ ಸಪೋರ್ಟ್ ಕೊರ್ಲೆ ದಾದನ್ ಪಂಡ ಯೂಟ್ಯೂಬ್ ಚಾನಲ್ ಮಲ್ತದು ಅವಿಟ್ ಮಾನಿಟೈಸೇಷನ್ ಆವೊಂದು ಆನ್ ಆವೊಡು ಪಂಡ ಮಸ್ತ್ ಕಷ್ಟ ಉಂಡು ದಯಪಂಡ ವಾಚ್ ಅವರ್ಸ್ ಅಕಲ್ನ ಒಂಜಿ ರೂಲ್ಸ್ ಉಂಡು 4,000 ಗಂಟೆ ಆವೊಡು 4,000 ಗಂಟೆಲ ಆವೊಡು ಬೊಕ್ಕ 1,000 ಸಬ್ಸ್ಕ್ರೈಬರ್ ಆವೊಡು ಇಂಚೆ ಪೂರ ಬೊಕ್ಕ ಒವ್ವೇ ಒಂಜಿ ವೀಡಿಯೋ ಪೂರ ಸ್ಟ್ರೈಕ್ ಇಪ್ಪೆರಲ್ಲಿ ಸ್ಟ್ರೈಕ್ ಮಾತ ಇತ್ತಂದಾಂಡ ಮಾನಿಟೈಸೇಷನ್ ಆನ್ ಆಪುಜಿ ಸ್ವಂತ ವೀಡಿಯೋ ಆವೊಡು ಏರೇರ್ನ ವೀಡಿಯೋ ಅಪ್ಲೋಡ್ ಮಲ್ಪೆರೆ ಆಪುಜಿ ಇತ್ತೆ ಪೂರ ಏರೇರ್ನ ವೀಡಿಯೋ ಐನಿಂದ ಪೂರ ಅಪ್ಲೋಡ್ ಮಲ್ಪೆರು ಅಂಚೆ ಪೂರ ಮಲ್ತನ ಮಾನಿಟೈಸೇಷನ್ ಆನ್ ಆಪುಜಿ ಅಂಚ ಮಸ್ತ್ ರೂಲ್ಸ್ ಉಂಡು ಯೂಟ್ಯೂಬ್ದ ರೂಲ್ಸ್ ಪಂಡ ಸುಮಾರು ಉಂಡು ಅವು ನಿಕ್ಲೆಗ್ ಯೂಟ್ಯೂಬ್ಡೆ ತೂಯರೆ ದಿಕ್ಕು ಐನು ಯೂಟ್ಯೂಬ್ ಸರ್ಚ್ ಮಂತ್ರ ನಿಕ್ಲೆಗ್ ಗೊತ್ತಾಪುಂಡು ಓ ದಾದ ಮಾತ ಯೂಟ್ಯೂಬ್ಡು ರೂಲ್ಸ್ ಉಂಡು ಮಂದು ಆ ರೂಲ್ಸ್ನು ಪತ್ತೊಂದು ಎಂಕ್ಲ ಯೂಟ್ಯೂಬ್ಡು ವೀಡಿಯೋ ಮಲ್ತೊಂದು ಆ ವೀಡಿಯೋ ಕಂಟೆಂಟ್ ಎಡ್ಡೆ ಕಂಟೆಂಟ್ ಪೂರ ಬೋಡಾಪುಂಡು ಕಂಟೆಂಟ್ ಎಡ್ಡೆ ಇಜ್ಜಿನ ಜನಕ್ಕುಲು ತೂಪುಜೆರ್ ಅಂಚಾದ್ ಎನ್ನ ಕಂಟೆಂಟ್ ಕೆಲವು ಜನಕ್ಕೆ ಇಷ್ಟ ಆದ್ ಒಂಜಿ ವ್ಯೂಸ್ ಬತ್ತುಂಡು ಶಾರ್ಟ್ಸ್ಡ್ 14 ML ಬೊಕ್ಕೊಂಜಿ ಶಾರ್ಟ್ಸ್ 26 ML ವ್ಯೂಸ್ ಬತ್ತುಂಡು ಅಂಚ ಎನ್ನ ಲಾಂಗ್ ವೀಡಿಯೋಡು ವ್ಯೂಸ್ ವೈಜಿ ಅಂಚ ಈ ಶಾರ್ಟ್ಸ್ಡ್ ಬತ್ತಿನ ವ್ಯೂಸ್ಡ್ ಎಂಕ್ ಮಾನಿಟೈಸೇಷನ್ ಆನ್ ಆವೆರೆ ಒಂಜಿ ಒಂಜಿ ಚಾನ್ಸ್ ಸಿಕ್ಕಿನ ಎಂಕ್ ಆಕಲ್ನ ಒಂಜಿ ಯೂಟ್ಯೂಬ್ ದಕ್ಕಲ್ನ ಒಂಜಿ ಆಫರ್ ಪಾಡ್ದಿತ್ತೆರ್ ಆಫರ್ಗೆ ಎಂಕೊಂಜಿ ಚಾನ್ಸ್ ಆಂಡ್ ಆ ಚಾನ್ಸ್ಡ್ ನಿಕ್ಲು ಮಾತ್ರ ತೂವರೆ ನಿರ್ಧಾರ ಎಂಕೊಂಜಿ ಚಾನ್ಸ್ ಆದ್ ಮಾನಿಟೈಸೇಷನ್ ಆನ್ ಆತುಂಡು ಅಂಚಾದ್ ಯೂಟ್ಯೂಬ್ ದಕ್ಕಲ ಒಂಜಿ ಲೆಟ್ರ್ ಕಟ್ಬಿಡ್ತೇರು ಎಂಕ್ ಪೋಸ್ಟೋಡು ಆ ಒಂಜಿ ಲೆಟ್ರ್ ಎನ್ನ ಕೈ ಸೇರ್ದುಂಡು ಎನ್ನ ಲೆಟ್ರ್ ಕೈ ಸೇರ್ದು ಇತ್ತೆ ಮಾನಿಟೈಸೇಷನ್ ಪೂರ ಆನ್ ಆತುಂಡು ನನ್ನ ದುಂಬುದ ವೀಡಿಯೋಗು ಎಡ್ಡೆ ವ್ಯೂಸ್ ಬತ್ತುಂದಾಂಡ ಎಂಕ ಇಡ್ದಾದ್ ರೆವೆನ್ಯೂ ಅಕಲ್ನ US ಡಾಲರ್ ಮುಖಾಂತರ ಎಂಕ್ಲೆಗ್ ಇಂಡಿಯಾಡ್ ಆ್ಯಡ್ಸೆನ್ಸ್ ದಕ್ಕಲು ಐನು ಇಂಡಿಯಾದ ಡಾಲರ್ ಇಂಡಿಯಾದ ರೂಪಾಯಿ ಕನ್ವರ್ಟ್ ಮಂತದ ಎಂಕಲ್ನ ಅಕೌಂಟ್ಗೂ ಪಾಡುವೆರು ಅವೇ ಒಂಜಿ ಆ್ಯಡ್ಸೆನ್ಸ್ದ ಒಂಜಿ ಲೆಟ್ರ್ ಬೈದುಂಡೆ ತುಲೆ ಈ ಒಂಜಿ ಲೆಟ್ರ್ ಪೋಸ್ಟ್ ಆಫೀಸ್ಡ್ ಬರ್ಪುನು ಗೂಗಲ್ದ ಆ್ಯಡ್ಸೆನ್ಸ್ ದಕ್ಕಲು ಕಡಪುಡ್ನು ಅವು ಎಂಕ್ಲೆಗ್ ಅವು ಬರ್ಪುಂಡು ಜನ ಮಲ್ಪುನ ಒಂಜಿ ಪೋಡಿಗೆ ಮಾತ ಉಪ್ಪುಂಡು ಅಂಡ ಈತ್ ಮಾತ ಕೆಲಸ ಮಲ್ಪುನಾಗ ಅವು ಮಾತ ಬತ್ತಜಿ ಮಾನಿಟೈಸೇಷನ್ ಆನ್ ಆಯ್ಜಿಂದಾಂಡ ನಮಕ್ಲ ಒಂಜಿ ವೀಡಿಯೋ ಪಾಡ್ನಾಗ ಪಕ್ಕಡೆ ಒಂಜಿ ವೀಡಿಯೋ ಪಾಡಾಪುಂಡು ಅದು ಮಸ್ತ್ ವೀಡಿಯೋ ಪಾಡ್ದು ಅನ್ನಗ ಅವು ಒಂಜಿ ದಾದನ ಒಂಜಿ ಲಕ್ಕಿಡ್ ಆಂಡ್ ನಿಕ್ಲ ಮಾತ ಸಹಕಾರ ಮಸ್ತ್ ದಿಕ್ಕು ನಿಕ್ಲು ಮಾತೆಲ್ಲ ತೂಯರೆ ವೀಡಿಯೋ ಮಾತೆಲ್ಲ ತೂಯಿ ನಿರ್ಧಾರ ಒಂಜಿ ಮಾನಿಟೈಸೇಷನ್ ಆನ್ ಆಂಡ್ ನನ್ನ ದುಂಬುಗಳು ಇಂಚನೆ ಸಪೋರ್ಟ್ ಮನ್ಪುಲೆ ಎನ್ನ ಈ ಒಂಜಿ ಅಶೋಕ್ ತುಳು ವ್ಲಾಗ್ಸ್ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ತೂಲೆ 75,000 ಸಬ್ಸ್ಕ್ರೈಬರ್ಲ ಆಂಡ್ ಆ ಸಬ್ಸ್ಕ್ರೈಬರ್ಲು ಆತ ಸಬ್ಸ್ಕ್ರೈಬರ್ ಇತ್ತೆ ಆತ ಎಂಕ್ ವ್ಯೂಸ್ ಬರ್ಪುಜಿ ಅಂಡ ಸಬ್ಸ್ಕ್ರೈಬರ್ ಆಯಿನಕ್ಲೆಗ್ ಮಾತ್ರೆಗಳು ಎನ್ನ ತುಂಬುರುದ ಧನ್ಯವಾದ ಮಾತ್ರೆಗಳ ಸೊಲ್ಮೆಲು ಇಂಚ
ಇಂಚೆನೆ ನಿಕ್ಲು ತೂದು ಸಪೋರ್ಟ್ ಮನ್ಪುಲೆ ನನ್ನ ಫಸ್ಟ್ ಪೇಮೆಂಟ್ ಏಪ್ ಬರ್ಪುಂಡು ತೂಕ ಆ ಪೇಮೆಂಟ್ ಬತ್ತಿ ಬೊಕ್ಕನೆ ನಿಕ್ಲಿ 5 ಬತ್ತಿ ಬೊಕ್ಕನ್ ಕೊಡೊಂಜಿ ವೀಡಿಯೋ ಅನ್ನು ಪಾಡುವೆ ಆ ಪೇಮೆಂಟ್ದ ವೀಡಿಯೋ ಪಾಡುವೆ ಏತ್ ಪೇಮೆಂಟ್ ದಾನ ಆಯ್ತದ ನಿಕ್ಲಿ ಪನ್ಪುನ ಆತ ರೂಲ್ಸ್ ಇಜ್ಜಿ ಆಂಡಲ ಒಂಜಿ ಅಂದಾಜಿದ ಒಂಜಿ ಪನ್ಪೆ ನಿಕ್ಲೆಗ್ ಫಸ್ಟ್ ಪೇಮೆಂಟ್ ಬತ್ತಿ ಬೊಕ್ಕ ಅಂಚ ಸಪೋರ್ಟ್ ಮಂತನ ಮಾಂತೆರೆಗ್ಲ ಇಂಚೆನೆ ಸಪೋರ್ಟ್ ಮಂತೊಂದು ಪುಲೆ ಪಂದ್ ನಿಕ್ಲೆ ಮಾಂತೆರೆಗ್ಲ ಸೊಲ್ಮೆಲು ಬಾಯ್ ಬಾಯ್ ನೆಕ್ಸ್ಟ್ ವಿಡಿಯೋ ನಿಕ್ಲೆ ತಿಕ್ಕುವೆ.